ತುಳುನಾಡಿನ ಆಚರಣೆ ಸಂಸ್ಕೃತಿ ಭಿನ್ನವಾಗಿದೆ. ಇಲ್ಲಿ ಸೌರಮಾನ ರೀತಿಯ ತಿಂಗಳು ಮತ್ತು ಆಚರಣೆಗಳು ವಿಶಿಷ್ಟವಾಗಿದೆ. ತುಳುನಾಡಿನಲ್ಲಿ ಸೋಣ ತಿಂಗಳು ಇದು ಭಕ್ತಿ ಪ್ರಧಾನ ತಿಂಗಳು. ಈ ತಿಂಗಳಿನ ಶುಕ್ರವಾರ ಸುಮಂಗಳಿಯರಿಗೆ ಬಹಳ ವಿಶೇಷ. ಇಲ್ಲಿದೆ ಸೋಣ ಶುಕ್ರವಾರದ ವಿಶೇಷ. ಜನಪದೀಯವಾಗಿ ಅತ್ಯಂತ ಶ್ರೀಮಂತ ಸಂಸ್ಕೃತಿಯನ್ನು ಹೊಂದಿರುವ ತುಳುನಾಡಿನಲ್ಲಿ ಸೋಣ ತಿಂಗಳಿಗೆ ಬಹಳ ಮಹತ್ವವಿದೆ. ಈ ತಿಂಗಳಿನಲ್ಲಿ ದೇವಿ ಕ್ಷೇತ್ರಗಳಲ್ಲಿ ಸಂಭ್ರಮ. ಕುಂಜಾರುಗಿರಿ, ಕಾಪು ಮುಂತಾದೆಡೆಗಳಲ್ಲಿ ಸೋಣ ಶುಕ್ರವಾರ ಅಧಿಕ ಸಂಖ್ಯೆಯ ಭಕ್ತಾದಿಗಳು ಆಗಮಿಸುತ್ತಾರೆ. ಅದರಲ್ಲೂ ಉಡುಪಿಯ ಕುಂಜಾರುಗಿರಿ ಬೆಟ್ಟದಲ್ಲಿರುವ ದುರ್ಗಾದೇವಿ ಸನ್ನಿಧಿಯಲ್ಲಿ ಸೋಣ ಶುಕ್ರವಾರ ಸಾವಿರಾರು ಜನ ಸೇರ್ತಾರೆ. ಸುಮಂಗಲಿಯರ ಪಾಲಿನ ಅದ್ಭುತ ಕ್ಷೇತ್ರ ಕುಂಜಾರುಗಿರಿ. ಸೋಣ ಶುಕ್ರವಾರ ಬಂಡ ವಿಶೇಷವಾದ ಜನಕುಲು ಮಾತ ಮೂಲ ಬರ್ತದೆ ದೇವರ ಪ್ರಾರ್ಥನೆ ಮಲ್ಪಣ ಒಂಜಿ ಪುರ್ಲದ ಒಂಜಿ ತಿಂಗಳು ಐಟ್ಲ ಶುಕ್ರವಾರ ಬಂಡ ಆ ದೇವಿಗೆ ಬಹಳ ವಿಶೇಷ. ಅಜಿತನ ಶುಕ್ರವಾರ ದಿನದಾನಿ ಈ ಊರುದು ಪೋತಿನಾಗುಲು ಅಂಜನೆ ಬೇದ ಊರದ ಪಂಜಾವುಲ ಮಾತ ಸುವಾಸನೆಯರು ವಿಶೇಷವಾಗಿ ಇಡೆ ಬತ್ತದು ದೇವರನ್ನ ಕುಂಕುಮಾರ್ಚನೆ, ಕಾರ್ತಿಕ ಪೂಜೆ ಅಂಜನೆ ಪೂತ ಪೂಜೆ ಮಾತ ಸೇವೆಯನ್ನು ಕೊಡ್ದು ದೇವರನ್ನ ವಿಶೇಷವಾದಿ ಮಂಗಳಾರತಿನ ತೂದು ವಿಶೇಷವಾದಿ ಪ್ರಸಾದನ ಮಾತ ಸ್ವೀಕಾರ ಮಲ್ತೊಂದು ಮೂಲ ಪ್ರಸಾದಲ ಸ್ವೀಕಾರ ಮಲ್ತೊಂದು ತಿರ್ತಬೋದು ಅಂಜನೆ ಸುಗಂಧ ದ್ರವ್ಯವಾಯನ ಆ ಕಾಜಿಪಾಡ್ನು ಅಂಜನೆ ಕುಂಕುಮ ಇತ್ಯಾದಿ ಮಾದಿಗೆ ತಂದು ಐದು ಮಾತ ಧರಿಸಾಂಡೆರಡ ಪೂ ಮಾತ ಮುಡ್ತೊಂಡಿರಂದಾಂಡ ಅದನ್ನ ಭಾಗ್ಯ ಅಭಿವೃದ್ಧಿ ಆಪುಂಡು, ಸೋಮಾಂಗಲ್ಯ ಜಾಸ್ತಿ ಆಪುಂಡು, ಆಯುಷ್ಯೊಳ್ಳ ಅಭಿವೃದ್ಧಿ ಆಪುಂಡು ಬಿನ ಒಂಜಿ ಪ್ರತೀತಿ ಅಂಚವಾದ ಮಾತ ಊರ್ದಾಗುಲ ಬತ್ತದು ಮೂಲ ದೇವಿನ ಸೇವೆ ಮಲ್ತೊಂದುಳ್ಳೇರು. ಅಂಜೆತ್ತಿನ ಸೇವೆ ಮಲ್ತಿನ ಮಾತ ರೇಗಲ ಜನಕುಲೆಗೆ ಆ ಮಹಾತಾಯಿ ದುರ್ಗಾದೇವಿ ಸಮಸ್ತ ಸನ್ಮಂಗಲ ನಗ್ರ ಮಲ್ತುಕೊರಡನ್ನು ನಿಂಗಳು ಈ ಸಂದರ್ಭಗಳು ಆ ದೇವರಡ ನಾವು ಪ್ರಾರ್ಥನೆ ಮಲ್ತೊಂದನು. ಸೋಣ ತಿಂಗಳು ತುಳುನಾಡಿನ ಆಚರಣೆಗಳಲ್ಲಿ ಅನೇಕ ಹಬ್ಬಗಳ ತಿಂಗಳು. ಸಾಮಾನ್ಯವಾಗಿ ಶ್ರಾವಣ ಮಾಸದಂತೆ ಸೋಣ ತಿಂಗಳು ಇರುತ್ತೆ. ತೌಳವ ನಾಡಿನ ಸಂಪ್ರದಾಯದಂತೆ ಹೊಸ್ತಿಲ ಪೂಜೆ, ಚೂಡಿ ಪೂಜೆ, ಅಷ್ಟಮಿ ಹೀಗೆ ಹಲವು ಹಬ್ಬಗಳು ಸೋಣ ತಿಂಗಳಲ್ಲಿ ಇರುತ್ತವೆ. ಹೆಂಗಳೆಯರು ಬಹಳ ಭಯಭಕ್ತಿಯಿಂದ ಆಚರಿಸುತ್ತಾರೆ. ಉಪವಾಸವಿದ್ದು ದೇವಿ ಸನ್ನಿಧಿಗೆ ಆಗಮಿಸಿ ದರ್ಶನ ಪಡಿತಾರೆ. ಕುಂಜಾರು ದುರ್ಗೆಗೆ ಕಪ್ಪು ಬಳೆ ಮತ್ತು ಹಸಿರು ಬಟ್ಟೆ ಕಾಣಿಕೆ ನೀಡುವ ಮೂಲ ಮಾಂಗಲ್ಯ ಭಾಗ್ಯ ಅನುಗ್ರಹ ಬೇಡುತ್ತಾರೆ. ಈ ಮೂಲಕ ಮದುವೆಯಾದವರು ಸುಮಂಗಲಿ ಭಾಗ್ಯ ವೃದ್ಧಿಗಾಗಿ ಮತ್ತು ಹದಿಹರೆಯದ ಹೆಣ್ಣು ಮಕ್ಕಳು ವಿವಾಹ ಭಾಗ್ಯಕ್ಕಾಗಿ ಪ್ರಾರ್ಥಿಸುತ್ತಾರೆ. ಕುಂಜಾರುಗಿರಿಯಲ್ಲಿ 5,000ಕ್ಕೂ ಅಧಿಕ ಭಕ್ತಾದಿಗಳು ಸೇರಿದ್ರು. ಆ್ಯಂಡ್ ಈತೆ ಸೋಣ ತಿಂಗಳು ಒಂಜಿ ತಿಂಗಳು ಬರ್ಪುಣ ಮಸ್ತ್ ವಿಶೇಷ ದೇವಿನ ದೇವಸ್ಥಾನ ಒಡಿಪುಡು ಮಸ್ತ್ ದೇವಸ್ಥಾನ ಉಂಡು. ಅಂಬಲ್ಪಾಡಿ, ಕನ್ನರ್ಪಾಡಿ, ಇಂದ್ರಾಳಿ ಪೂರ ದೇವಸ್ಥಾನ ಉಂಡು. ಆಂಡ ಇಡೆ ಬರ್ಪುಣ ವಿಶೇಷ ಜೇಗ್ ಪಂಡ ಒಂಜಿ ಕೃಷ್ಣ ದೇವರನ ಮೆಗದಿ ದುರ್ಗಾ ಪರಮೇಶ್ವರಿ, ಕುಂಜಾರಗಿರಿ ಟಿಪ್ಪುಣ ದುರ್ಗಾ ಪರಮೇಶ್ವರಿ, ಕೃಷ್ಣನ ಮೆಗದಿ ಅಂಚ ಮಂತೆರ್ಲೆಲ್ಲ ಮೆಗ್ದೇಡಿಕ್ಲೆ. ಆಂಡ ಒಂದು ವಿಶೇಷ ಈ ಒಂಜಿ ತಿಂಗಳು ಜೇವಳು ಹೊಸ್ತಿಲ್ ಬರೆಪುಣ ಅವಡು ದೇವಸ್ಥಾನಕ್ಕೆ ಪೋಪುಣ ಅವಡು ರಂಗೋಲೆ ಪಾಡುಣ ಹೊಸ್ತಿಲ್ ಬರೆಪುಣ ಪೂರ ಕ್ರಮಲ ಉಂಡು. ಬೊಕ್ಷರೆ ತಡ್ಡೆ ಬರೆವಡು ಬಯ್ಯಗ ಪೇರು ಇಜಿತ್ತು ದೀಪ ಇಜಿತ್ತು ಕೂಡ ನಮಸ್ಕಾರ ಅಂಪಡು ಪೇರು ಒಳೈ ಪಾಡೋಡು ಬೊಕ್ಷರೆ ನೀರನಿ ಪಿದೇ ಪಾಡೋಡು ಅವು ಕ್ರಮ ದುಂಬು ದಾಖಲೆ ಅಂತೊಂದು ಬರೋಂತುಳ್ಳೇರು ಸಂಪ್ರದಾಯ. ಇತೇ ದಾಖಲೆ ಕೆಲವೇರು ಅಂಪೇರು ಹಿರಿಯರು ಏರ್ನ ಇಲ್ಲಾಡು ಉಳ್ಳೇರು ಆಕ್ಲ ಅಂಪೇರು ಆಂಡ ದುಂಬು ದಾಖಲೆಗೆ ಪಣ್ಕೊಳ್ಪುಣ ಹಾಕ್ಲೆಗೆ ಹಿರಿಯರು ಇದ್ದೇರು. ಇತೆ ಮಂತೇರ್ಲ ಒಂದು ಸಾಕು ಎರಡು ಬೇಕು ಪಣ್ಪುಣ ಒಂದೇಟು ಇತ್ನೇ ತಾರ ಇಲ್ಲಾಡಿ ಏರ್ಲ ಇಪ್ಪರೇರು ಪುರುಷರಾಮಣಿ ಕೆಲಸಂಗೆ ಪೋಪೇರು ಜೋಕ್ಲೆಗೆ ಪಣ್ಕೊಳ್ರಿಗೆ ಹಿರಿಯ ನಕ್ಲು ಏರ್ಲ ಇಪ್ಪರಿಯರು ಅಂಚಾತ್ ಅವು ಒಂಜಿ ಕಷ್ಟ ಅಂತುಂಡು. ಆಂಡ ಇತೇ ದಾಖಲೆಗೆ ಸಂಪ್ರದಾಯ ಬೋತ್ರಿ ದೇವಸ್ಥಾನಕ್ಕೆ ಬರೋಡು ತಿರುಗೋಡು ತಿನ್ನೋಡು ಸೀದಲಕ್ಕೊಂದು ಪೋಡು ಆತೆ ದೇವರನ ಮಿತ್ತು ಭಕ್ತಿ ಏರೆಗ್ಲ ಇದ್ದಿ. ಹಿರಿಯರಿಂದ ನಡೆದುಕೊಂಡು ಬಂದ ವಿಶೇಷ ಸೋಣ ಶುಕ್ರವಾರ ಇಂದಿಗೂ ಆಚರಿಸಲ್ಪಡುತ್ತಿದೆ. ಹೆಂಗಸರ ಪಾಲಿನ ಪವಿತ್ರ ಶುಕ್ರವಾರವಾಗಿ ಸೋಣ ಶುಕ್ರವಾರ ಪ್ರಸಿದ್ಧಿ ಪಡೆದಿದೆ. ಪ್ರಮೋದ್ ಸುವರ್ಣ ಕಟಪಾಡಿ, ನಮ್ಮ ಪುಡ್ಲ ನ್ಯೂಸ್ 24x7 ಉಡುಪಿ.